ನಮ್ಮ ನಾರಾಯಣ ಗುರುನ ಚರಿತ್ರೆ ಓದುನಾಗ ನಂಗೆ ಒಂಜಿ ವಿಷಯ ತಿಕ್ಕೊಂಡು ಡಾಕ್ಟ್ರೆ. ಆ ಮರುತ್ತ ಮಲೆಟ್ಟಾರು ಪಿಳ್ಳಂ ತಟ ಗುಯೆಟ್ ಗುಡೆಟ್ ತಪಸ್ಸು ಮಲ್ತೊಂದಿತ್ತಿನ ಅಲ್ಪ ಆರು ಆಜಿ ವರ್ಷ ಒಂಜಿ ಮರತ್ತ ತಪ್ಪುದ ರಸ ಬರೆದು ಬದುಕುದೇರು. ಅವು ಮರ ಅದುಪ್ಪು ಅವು ಹಿಮಾಲಯಡು ಅಲ್ಪದ ಸನ್ಯಾಸಿಲು ಅವೇನೇ ಪರ್ಪುಂಡು. ಅವು ಸುರುಟ್ ಆಯ್ತ ಗೋಚರ ಇತ್ತಜಿ. ಒಂಜಿ ಸರಿ ದಾದ ಅನ್ಪಂಡಾಗ ಈ ಸನ್ಯಾಸಿ ಒಂಜಿ ಗುದ್ದುದ ರಸ ಬರ್ದು ಬುಡ್ದು ಪೋಯೆ. ಬುಡ್ದು ಪೋಯಿನ ಈ ಜೋಕುಲು ಉಂಡತೆ, ಜೋಕುಲು ಬಲ್ತಿ ಪೋದ ಅವೇನೇ ತಪ್ಪುದ ರಸ ಬರೆಯ. ಜೋಕುಲು ಮೂಜಿ ತಿಂಗಳು ಬಡ ಇಚ್ಚಿ ಹುಷಾರಿರ್ಲಿ ಬಡ ಇಚ್ಚಿ ಇಂಚಿನ ಕೆಲವು ತಪ್ಪುಲು ಮಾತಾಡ. ಅವು ಕಪ್ಪದ ಗುಡ್ಡ ಆತನಿಗೆ ಕತ್ತೆ ಕಪ್ಪದ ಗುಡ್ಡ ಗೊತ್ತುಂಟು. 83,000 ಎಕರೆ ಪೋತೇನೆ. ಅವು ನಮ್ಮ ಒಂಜಿ ಮಲ್ಲ ಭಾಗ್ಯವು ಕರ್ನಾಟಕದ. ಅವಳು ಒಂಜಿ ಇಂಚಿನ ಸಾಧು ನಡಂತೆ ಮೇರ್ ಪನ್ಯಲ್ಕನೆ ಆಯ್ ತಿಕ್ಕಜಿ ಬುದ್ಧುನು ತಿನ್ಪಿನಿ ಬಡ ಜಾಸ್ತಿ ಆಪುಂಡು. ಅಂಚನೆ ಪೋದು ಒಂಜಿ ಏಡು ಒಂದು ದನ ಮೇಪಾವನೆ ತೂಯೆ ಮೆಲ್ಲ ಇಂಚ ತೂದ ಬುದ್ಧ ಮೇ ತೂದ್ ಬಲ್ತೆ ಆಯನ್ ಏರೆ ಗುದ್ದುದನೆ ಸಾಧು ಆಯ್ ಉಂತು ಜಕಲ ಎದುರು ಪೋತು ಗುಹೆಟ್ ಪೋತು ಕುಲ್ಲಿ ಬೇ ಜಸ್ಟ್ ಒಂದು ಬಾಯಿ ಪಾಡಿ ಇಲ್ಲಡೆ ಪೋಯೆ. ಇಲ್ಲಡೆ ಪೋನಾಗ ಬಡ ಆಪುಜಿ ಬೇಗ ಅಂಚೆ ಬಡ ಇಡೀ ಸುದ್ದಿ ಆಂಡ್ ಇಡೀ ಊರುಗು ಹಾಯ್ ಬಡ ಆಪುಜಿಗೆ ಅಂದ್ ಅಂಚೆ ಪಂಡೆ ಬೇಗ ಗೊತ್ತಾಂಡೆ ರೀ ಸಾಧುಗು. ಸಾಧು ಗೊತ್ತಾಂಡ್ ಮೆಲ್ಲ ಪೋಯ ಆಯ್ನಲಾಡಿ ಇಂಚಿನ ಮಾರೆ ಈ ಉಂಜಡಿ ಸೈವಾಯಿ ನೀ ಕೊಂಚ ಮರ್ದು ಕೊರ್ಪೆ ಈ ಓಲಿ ತಿಂದಿನಿ ನಾನು ಗುಡ್ಡೆ ಇಡ್ತೀನಿ ಅಂಚೆ ಪಂಡೆ ಕತೆ ಪಂಡೆ ಆಯ್ ಗೊತ್ತಾಂಡೆ ಮೇನೆಂದು ಅದಕ್ಕೆ ನೀ ಮರ್ದು ಕೊರ್ಪೆ ಅವು ಕಕ್ಕರೆ ಬುಕ್ಕ ಬಡ ಆಪುಂಡು ಒಂದು ಆ ಕೊರ್ಲೆ ಕೊರ್ಲೆ ಪೋಡಿಗೆ ಬೇ ಮರ್ದು ಕೊರಿ ಕಕ್ಕೆ ಕಕ್ಕದ ತೀರ್ಥ ಉಂಡೆ ಅಲ್ಕ ತೀರ್ಥ ಬರುಂಡು ಅವನ ಮೆಲ್ಲ ಗಟ್ಟಿ ಬಾಯಿ ಬಾಡಿ ಬಲ್ತೆ. ಅವನ ಕತೆ ಕಪ್ಪದ ಗುಡ್ಡ ಆತನಿಗೆ ಅಂಚ ಅವು ಏತ್ ಸತ್ಯ ಅಂತ ಗೊತ್ತು. ಅಂಚಿನ ಕಥೆಗಳು ಭಾರಿ ಉಂಡು. ಅಂಚ ತುಲೆ ನಮ್ಮ ಕಡಿಂಜದ ಎಣ್ಣೆದ ತೆಂಪಣ್ಣ ಭಂಡಾರಿ ಅವು ಎಲ್ಲ ವಿಶೇಷತೆ. ಎಲುಕ್ಕು ಗೋಡಿನ ಬೇನೆ ಗೋಡಿನ ಅಂಚಿನ ಒಂದು ನೈಟ್ ಆರು ಏನ ಮಲ್ತೇರ್ ಪನ್ನಾಗ ಈ ಪಂಜಿನ ಪಂಜಿದ ಮಾಸನ ಇಟ್ಟು ಕಟ್ಟೊಂದು ಮಾಸ ಒಂಜಿ ಒಂಜಿ ಜೋಡಿ ಅಪಗ ಆ ಶಕ್ತಿ ಐಕ್ ಉಂಡು ಬಂದು ಈ ಗಿಡಮೂಲಿಕೆನು ಒಂದೇನು ಮಾತ ಬೇತೆ ಬೇತೆ ರೀತಿಡು ಇನ್ನ ಪೂಜಾ ವಿಧಾನಗಳು ಇನ್ನ ದೈವಾರಾಧನೆ ಸಮೇತ ಇಂಡಿ ಪಾರ ಐಟ್ ಐರೋಳು ಮೈರೋಳು ತರೋಳಿ ಪೂರ ಮಾತ ಜಾಮು ತಪ್ಪು ಸುಮಾರು ನಮ್ಮಂದ ಒಂದೇ ತಪ್ಪುನ್ ಪಾಡ್ದು ದೈವದ ಎದುರು ಅವೇನು ರಾಪಾನ ಅಂಚಿನ ಒಂಜಿ ಇಂಡಿ ಪಾರ ಇಂಡಿ ಪಾರ ಐಟ್ ದಾದನ ಒಂಜಿ ಮಾಂತ್ರಿಕ ಶಕ್ತಿ ಉಂಡತೆ ಅಂದ ಇತ್ತೆ ಬಲಿ ಪಾಡ್ನಾಗ ಜಾಮ್ಗೆ ತಪ್ಪು ಉಂಡತೆ ಕುದುಕ ತಪ್ಪು ಅವೇನೇ ಪಾಡ್ ಐಕ್ ಒಂಜಿ ಶಕ್ತಿ ಉಂಡು. ಅಂಚ ಪ್ರತಿ ಒಂಜಿ ಗಿಡಕ್ಕುಲ ಒಂಜಿ ಆಹಾರ ಒಂಜಿ ಔಷಧ ಒಂಜಿ ತಂತ್ರ ತಂತ್ರ ಮೂಜಿನ ಮಂದ ರೀತಿಡು ಒಂದು ಕೆಲವು ಪುಸ್ತಕ ಬರೀತಾರೆ ಎಲ್ಲೆಲ್ಲ ಮನುಷ್ಯರು ರತ್ತಕುಲು ಭಾರಿ ಮಲ್ಲ ವಿದ್ವಾಂಸರ್ನಕುಲು ಈ ಅಂಕೋಲೆದ ಬಗ್ಗೆ ಒಂಜಿ ಪನ್ನೆ ಅಂಕೋಲೆ ಕೇಂದಿತ್ತಾರೆ ಪಂದ್ ತಿನ್ನೋಲಿ ಮರ ಅಂಕೋಲೆ ಅವಕ ಬಳ್ಳಿ ಅಂಕೋಲೆ ರಡ್ಡು ಉಂಡು. ಉತ್ತರ ಕರ್ನಾಟಕ ಕೂಡ ಆಯ್ತಾ ಗೆಲ್ಲಿನ ಕಂತಿಲ್ಲಡ್ದಿ ಪೇರು ದಾಲ್ ಎಫೆಕ್ಟ್ ಆಪುಜಿಗೆ ಭೂತ ಐತಿನ ಓಲ ಬರ್ಪುಜಿಗೆ ನೆಗೆಟಿವ್ ಓಲ ಬರ್ಪುಜಾರೆ. ದುಮ್ದ ಕಾಲೋಡು ಆಯ್ತಾ ಎಣ್ಣೆ ಉಂಡತೆ ಎಣ್ಣೆ ಮಲ್ತದೆ ಮೇಕ್ ಪೂಜೆ ಅದೃಶಾಪೆ ಇನ್ವಿಸಿಬಲ್ ಬೊಕ್ಕ ಲಕ್ಕಾರೆ ಓಪನಿಗೆ ಅವು ಇದೆ ಇತ್ತೆ ಪಂಡ ತೆಲ್ಪೇರ ಅವು ಮಲ್ಪುನ ಮೆಥಡ್ ಮಾತ್ರ ಗೊತ್ತು ಅಂಚಿನ ಪುರ ಒಂಜಿ ರೀತಿದ ಮಾಯಕ ತಂತ್ರನೇ ಅಂದ ಬೊಕ್ಕ ಡಾಕ್ಟ್ರೆ ಇತ್ತೆ ಆ ಮಾರ್ಗದ ದಾಗಡಿ ಬೂರೊಂದು ಉಂಡತ ಇಂಚಿನಾನೆ ನಿರ್ದಿಷ್ಟ ದಿನ ತಾನೆ ಅಂಗಾರ ತಾನೆ ಗ್ರಹಣ ಬರ್ಪಣಾನೆ ಅವೇನು ನಂಗ ಪೋದು ಆ ಪುಂಚದ ಮುಂದೆ ಹಿಡಿದು ವೈತ ಕಲೆದು ಕಂತದ ಇಂಚ ಕೈ ಕಟ್ಟದು ಆ ಅಂಗಿದ ಕೈ ಮಿತ್ತು ಮಲ್ತಂಡ ಎದುರದ ಏನ ಕೊಂಡು ಮಿತ್ತು ಪಂಡ ನಂಗ ಬೂರು ಉಂಪಿನತೆ ದಾಗಡಿ ದಾಗಡಿ ಬೂರೊಂದು ಏರುತ್ತೆ ಮಲ್ಲ ದಪ್ಪ ಅಪ್ಪ ಇರುತ್ತೆ ಅಕುಲು ರಡ್ಡಿ ಕಣನೆ ಬಿಡಿ ರಡ್ಡಿ ಇರತ್ತೆ ನೋಡಿಗೆ ನಾಡು ಲಕ್ಕದು ಅವು ಎನ್ನ ಫ್ರೆಂಡ್ ಬಂತೀನಿ ಅವು 100% ಒಂದೊಂದು ರಡ್ಡಿ ತಿನ್ನೇರಡ ಏತು ತೋರಾಟ ಸಫ್ರ ಆಪೇರು ಒಂಜಿ ಬೊಕ್ಕ ಜೋಕುಲ ಆಪಿಡ ಜೋಕುಲ ಆಪಿನ ಚಾನ್ಸಸ್ ಭಾರಿ ಜಾಸ್ತಿ ಉಂಟು. ಇನ್ನು ಅಜ್ಪಾದ ನಾಡೆ ಬದುಕು ಜವು ಬಯಲು ಪ್ರದೇಶ ಮೈಸೂರು ರೈಜನ್ ಮಾತ್ರ ಉಪ್ಪು ನಾವು ಇಂಕ್ ಬೇರಿ ಬನ್ಪೆರೆ ಇಂಕ್ ಬೇರಿ ಬನ್ಪೆರೆ ಐಕ್ ಎಲ್ಲೇ ಕಾಯ ಹಾಕೊಂಡು ನಾ ಇಂಕ್ ದಲ್ಕ ಕಲರ್ ಇತ್ತೆ ಒಂಜಿ ಈ ಮಾರ್ಗದ ಬರಿಟ್ಟು ನವೀನಣ್ಣ ಆ ನೇರಳು ಪರ್ದು ಮಾರ್ಬೇರು ಕಿಲೋಕ್ಕೆ 500 ರೂಪಾಯಿ 500 ರೂಪಾಯಿ ಐಕ್ ರೇಟ್ ಪನ್ಪೇರು. ಅವು ಐತದಾದ ವಿಶೇಷ ನೇರೊಳದ ನೇರೊಳು ಪರ್ದು ನೇರೊಳು ಪರ್ದತೆ ಆಂಟಿ ಡಯಾಬಿಟಿಕ್ ಆಯ್ತಾ ಆಯ್ತಾ ಬೀಜ ಉಂಡತೆ ಬೀಜ ಬೀಜ ಭಾರಿ ಉಂಟು ಪೌಡರ್ ತಿಂದ ಡಯಾಬಿಟಿಸ್ ಕಂಟ್ರೋಲ್ ಒಂದೇ ನೇರೊಳು ದುಮ್ಮದ ಕಾಲೋಡು ಇದು ಒಂಜಿ ಮರ್ದು ಬಾಡ್ನ ಅನ್ಕೊಂಡು ಅಂತಿರತ್ತೆ ಮರ್ದು ಬಾಡ್ನ ಹಾಕಲು ಕಕ್ಕ ಇರತ್ತೆ ನೆತ್ತ ಕೆತ್ತದ ಕಷಾಯ ಕೊರಿ ಫಸ್ಟ್ ಅವು ಕಕ್ಕ ಕಪ್ಪ ಅದು ಕಕ್ಕೊಂಡು ಅದೇ ನಮೂನ್ ತೋಜಣ ಇಲ್ಲ ಗೆರೆಗೆ ಅವು ಒಂಜಿ ನಂಬಿಕೆ ಒಂಜಿ ನಂಬಿಕೆ ಎಡ್ಡೆ ನಂಬಿಕೆ ಎಲ್ಲ ಹಾಳು ನಂಬಿಕೆ ಎಲ್ಲ ರೆಡ್ ರೆಡ್ ಆಪುಂಡು. ఒక ನೇರಲ್ದ ಇರೆಲ ಅಂಚನೆ ಬಾರಿ ಪರಿಮಳವು ಕೆತ್ತದ ಕಷಾಯ ಮಲ್ತ ಬರ್ಪೇರು main aunty diabetic ಬಾರಿ ಫೇಮಸ್ ಅವೊಂದು ಉಂಡುತ್ತೆ ಐಟ್ ಒಂಜಿ ವೆರೈಟಿ ಅತ್ತು ಸಿಸಿದಿಯಂ ರಾಮವರ್ಮೆ ಅಂತ ಒಂಜಿ ಉಂಡು ಅವು ಕೇರಳ ರೀಜನ್ ಅವು ಖಾಲಿ 150 ದೈ ಮಾತ್ರ ಪುನಿಗೆ ಓಲು ಫಾರೆಸ್ಟ್ ಅವು ಪೋಂಡು ಅವು ಕಂಪ್ಲೀಟ್ ಪೋಂಡು ಜಾರಿಗೆ ಉಂಡ ಜಾರಿಗೆ ಅವೇ ಪನ್ಪೆ ಇದು ಇತ್ತೆ ಹೆಡ್ ಆ್ಯಂಡ್ ನಮ್ಮ ಇಡೀ ವರ್ಲ್ಡ್ ಇಡ್ ಆ ಜಾರಿಗೆ ಮಂತುಪುಳಿ ఒక ಪುನಾರ್ಪುಳಿ ఒక ಅರದಾಳ ಇಡೀ ವರ್ಲ್ಡ್ ಓಲ್ ಅಜ್ಜಿ ನಮ್ಮ ವೆಸ್ಟರ್ನ್ ಘಾಟದ ಸುತ್ತವು ನಮ್ಮ ಭಾಗ್ಯವು ಜಾರಿಗೆದ ಒಟ್ಟೆದ ಕಷಾಯ ಪೆದ್ದಿ ಪೆಟ್ಟಿಗೆ ಪೆದ್ಮಿದಲ್ಲೇ ಕೊರ್ಪೆ ದಾಯ ಗೊತ್ತುಂಡೆ ಐಟ್ hydroxy citric acid ಉಂಡು ಐಟ್ ದಪ್ಪತ್ತಿನೇ ಸಪುರಾಪೆ ಅವು ಎಂಚ ಗೊತ್ತಾಯಿನ ಬಂಡ ಒಂಜಿ ನಮ್ಮ ವಿಜ್ಞಾನಿ ಅಮೆರಿಕದ ಏರ್ಪೋರ್ಟ್ ಪೋಯರಿಗೆ ಏರ್ಪೋರ್ಟ್ ಪಿರ ಬರ್ರೆ ಅಮೆರಿಕ ಪೋದು ಏರ್ಪೋರ್ಟ್ ಮನಿ ಪಂದೆ ಕುಲೊಂದೇರು ಈತ ದಪ್ಪದೆ ಒಂದು ನಲೈನ್ ಬಾಕ್ಸ್ ಮತ್ತೊಂದು ಅಂಚು ಇಂಚು ಪೋಂದಿಲ್ಲ ಮೇರೆ ಶಾಕ್ ಅನ್ಬೇದೆ ಈತ ಕೊಂತೆ ಒಂಜಿ ಬಾಟ್ಲ್ ಅಂಚ ಆಡಕ್ಕೆ ಆಡೆ ಆಯ್ನ ಫಾರ್ಮಸಿ ಪೋದು ಕೇಂಡರಿಗೆ ಪತ್ತಂ ಪೋಯ್ದು ಆಯ್ತು ಒಂದು ಕೊರ್ಲೆ ಅವು ದಯಗೆ ಅವು ಒಬೆಸಿಟಿ ಪಂಡ ತೋರಾಪಿನ ಸಪ್ರ ಮಲ್ಪುಂಡು ಆಯ್ತಾ ಇಂಗ್ರೀಡಿಯೆಂಟ್ಸ್ ಅರೆ ಶಾಕ್ ಆಂಡು ಆಯ್ತು ಒಳ್ಳೆ ದಾದ ಪಾಡ್ದೇರು ಪನ್ನಾಗ ಐಟ್ ಗಾರ್ಸಿನಿಯ ಗಮ್ಮಿ ಗುಟ್ಟ ಒಂಜಿ ಪುದರ್ ಉಂಡು ಗಾರ್ಸಿನಿಯ ಗಮ್ಮಿ ಗುಟ್ಟ ಮಂತು ಬುಳಿ ನಮ್ಮ ಜಾರಿಗೆದ ಅಣ್ಣೆ ಅರೆ ಬಾ ನಮ್ಮ ಇಲ್ಲದ ಒಂದು ನಮ್ಮ ಊರ್ದ ಈತ ಪವರ್ ಉಂಡ ಪಂಡಾರ್ ಬನ್ನಾಗ ಸಿರ್ಷಿಗೆ ಅಂಚದ ಕಾಯಿ ಲಕ್ಷ ಗಟ್ಟಲೆ ಟನ್ ಅಡೆ ಒಂದುಂಡು ಸಿಪ್ಪೆ ಆಯ್ತು ಇಡೀ ಜಾರಿಗೆ ಹಿಡ್ದ ಪತ್ತಿನ ಆಯ್ತಾ ಈಗ ಇನ್ನ ಒಂದುಂಡತ ಗಾರ್ಸಿನಿಯ ಬ್ರಿಂಡ ಬಂದಾಗ ಕೋಕಂ ಕೋಕಂ ಪುನರ್ಪುಲಿ ಬಾರಿ ಎಡ್ಡೆ ಒಂದು ಅಂಚ ಮಸ್ತ್ ರೀತಿದ ಐತೆ ಕುಡಂಜಿ ವಸ್ತು ಉಂಡು ಎಕಡಾರ್ ಪಂಡ್ಲೆಕ್ಕನೆ ಅರದಾಳದ ಮೊರೆಲ್ಲ ಅಪರೂಪದ ಕೆಲವು ಬನಕುಲೆಡು ಉಂಡು ದುಂಬು ಮೋನೆಗ್ ಬಣ್ಣ ಪಾಡೊಂದು ನೈಟ್ ನೇಮ ಕಟ್ಟನಾಗ ಮಂಜಲ್ದ ಒಂದೇನು ಅವೇನೇ ಪಾಡೊಂದಿತ್ತೇವೆ ಅವು ಹೊರ ನೇಮ ಕಟ್ಟಿನ ಹಿಡ್ಬೇಕ ಅವನು ಬರ್ತದ ಕುಡಪಿ ಜಂಗದ ಕೂಡ ಪಾಡ್ರ ಅಂಚ ಮೂಜಿ ನೇಮ ಕಟ್ಟರ ನೈಟ್ ಮೊಗಲು ಫೇಸ್ ಮಾರ್ಕ್ ಇಂದ ಪುಣ್ಯ ಅಂತ ಪಾಡುವ ಬ್ಯೂಟಿಷಿಯನ್ಸ್ ಅವೇ ಲೆಕ್ಕ ಕೆಲಸ ಮಾಡ್ಬಿಡು ಅಂಚಿನ ಮಸ್ತ್ ಬಾರಿ ನಮ್ಮ ನಮ್ಮ ಒಂಜಿ ಊರ್ದ ಒಂಜಿ ಮಲ್ಲ ಒಂಜಿ ಸುತ್ತ ಕದಂಬ ಉಂಡ ಕದಂಬ ಕದಂಬ ಉಂಡು ಕದಂಬ ಕದಂಬ ನಾಲ್ ಟೈಪ್ the Kadamba ಉಂಡು ಒಂಜಿ ಕದಂಬ ಉಂಡತೆ ಅವು ನಮ್ಮ ಅತ್ತಂದು ಬನ್ಪೇರು ನಮ್ಮ ಕದಂಬ ಅಣವು ಹೆತ್ತೇಗ ಬನ್ಪೇರು ದುರ್ಗಾ ಪರಮೇಶ್ವರನಿತೆ ಕದಂಬವನ ವಾಸಿನಿ ಬನ್ಪೇರು ದೇವರೇನು ದೀತೆ ರೇಟ್ ಅವು ಉಂಡು ಆಂಥೋಸೆಫಲಸ್ ಕದಂಬ ಉಂಡು ಕೂಡ ಒಂಜಿ ಟೆನ್ನಿಸ್ ಬಾಲ್ ದಲ್ಕ ಈ ಕಾಯಿ ಹಾಪುಂಡ ಇಟ್ಟು ಅವು ಉಂಡು ಕೂಡ ಒಂಜಿ ಮಿತ್ರಗಾಯಿನ ಫಾರಿಫ್ಲೋರಾ ಅಂದೆ ಕೃಷ್ಣೆ ಗೊಬ್ಬದಿನ ವಾಡಿಟ್ಟು ಅವು ಗುಜರಾತ್ ಜಾಸ್ತಿ ಮಾತೆಗೋಡ್ಲ ಈ ಕದಂಬಡು ಗೊಬ್ಬದಿನತ್ತ ಮಿತ್ರಗಾಯಿನ ಫಾರಿಫ್ಲೋರಾ ಅಂದೆ ಐಟ ಐಟ್ ಒಪ್ಪುದಿನಿ ಅವು ಅವು ಅಂಚಾದ ಕೃಷ್ಣನ ಕದಂಬ ಅಂಚ ನಾಲ್ಕು ಟೈಪ್ the Kadamba ಉಂಡು ಮದ್ರೆಂಗಿ ಉಂಡು ಲಾಸೋನಿ ಐನಾಮಿಸ್ ಇಂದೆ ಮದ್ರೆಂಗಿ ಗೋರಂಟೆ ಅಂತ ಪನ್ಪೆರೆ ತುಳುಟ್ಟು ಗೋರಟೆ ಬಂಡ ಬೇತೆ ಗೋರಟೆ ಬಂಡ ನಮ್ಮ ಪರಿಮಳ ಪೂಜೆ ಮುಪ್ಪ ಟೈಪ್ the ಇತ್ತನಿಗೆ ನಮ್ಮ ಸೌತ್ ಕೆನರೋಡು ಇತ್ತ ಖಾಲಿ ಆಜು ಓರಿದಿಂಡು ಅಪ್ಪಂಡ ಬಾಕಿದಿಂದ ದಾದ ಅಲ್ಪ ನಮ್ಮ ಎಂಚ ಕಣ್ಪಿನಿತ್ತೆ ಅವು ತಪ್ಪು ಯಾರನ್ನ ಬಣ್ಣ ನಮ್ಮ ಇಲ್ಲದ ಪಂಜೋನ ತಪ್ಪ ಆತನ ಅಪ್ಪು ನಡ್ತೋಡು ಅವನು ಅವನು ಮುಂದುವರಿಸಾದೋಡು ಮದ್ರೆಂಗಿ ನಡ್ನ ಬದುಕೂಡ ಗೆಲ್ಲೆ ಇದೇ ತುದೆ ಮದ್ರೆಂಗಿ ಇನ್ನುಂಡು ಅವು ಬಣ್ಣ ಒಂದು ಸಾಲ್ವೇನಿಯಾ ಇನ್ನರ್ಮಿಸ್ ಲಾಸೋನಿಯಾ ಇನ್ನರ್ಮಿಸ್ ಅವು ಮದ್ರೆಂಗಿ ಮದ್ರೆಂಗಿ ಗಿಡ ಬದುಕರೆ ಅಪ್ಪಣ ಗಿಡ ತಿಕ್ಕೋಣ ಆಪುಂಡು ಕಟ್ಟಿಂಗ್ ಗಿಡ ಬರ್ಪುಂಡು ಏದು ಉಲ್ಲ ಒಳ್ಳೆ ಒಂದು ತುಂಡ ಏತ್ಲ ಆಪುಂಡು ಏನು ಇಲ್ಲ ಕಟ್ಟಿಂಗ್ ಎತ್ತಿನ ಈ ಒಂದೇ ಟೈಮ್ ನೋಡು ಅದ್ರ heavy rain fall ನಟ್ರೆ ಒಂಜಿ ಆದ್ರ ನಕ್ಷತ್ರ ನಡ್ನ ಓಲು ಆಪುಂಡು ಬದುಕೊಂಡು ಮಳೆ ನಕ್ಷತ್ರ ನೀರು ನಮ್ಮ ಭೂಮಿ ಆಕಾಶ ನಮ್ಮ ಮನುಷ್ಯರಿಗೆ ಪೂರಿಗೆ ಸಂಬಂಧ ನೇಚರ್ ಇತ್ತೆ ನಮ್ಮತ್ತೆ ಮುಲ್ಪ ಪಾತೆರಂದಿನ ಅಂಚಿನ ಪ್ರಸ್ತಾವ ಬರಂದಿನ ಅಂಚಿನ ಗಿಡಕ್ಕುಲ್ಲ ನಾವು ಉಂಡು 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 ಅವು ಫ್ಲೆಮಿಂಜಿಯಾ ಸ್ಟ್ರಾಬೆರಿ ಪೆರ ನರಿಬಾಲದ ಹೊನ್ನೆ ಅಂದು ಅವು ಮಸ್ತ್ ಜನ ಗೊತ್ತುಜ್ಜವು ಯಾನು ಪಂಪೆ ಮೂಲ ಅವೇನೆ ಅವು ಉಂಡ ಆಂಧ್ರ ಪ್ರದೇಶಡ್ ಒಂಜಿ ಒರಿ ಐತ ಮೆತ್ತೆ ಥೀಸಿಸ್ ಬರೆ ಬರಿದ ಉನ್ಮಲ್ತೆ ಒಂಜಿ ಕಾನ್ಫರೆನ್ಸ್ ಉಂಡು ಅವಿಂಜಿ ಗೊತ್ತಾಯ್ತು ಬೇರ್ದ ಒಂದುಂಡತೆ ರೂಟ್ ಬಾರ್ಕ್ ಬೇರ್ದ ಬಾರ್ಕನ್ ನೀರು ಪಾಡ್ದ ಪಾಲುಂಡ ಆಯ್ಕೆ 24 ಗಂಟೆ ಲಾಯ್ಕ್ ಜಪ್ಪುವೆ ಅನಿದ್ರೆಗ್ ಅನಿದ್ರೆಗ್ ಅಂದು ಬಾರಿ ಎಡ್ಡೆ ಒಂದು ಆಕ್ಚುಲಿ ಬೊಕೊಂಜಿ ವೆಂಟಿಲಾಗೋ ಮೆಡ್ರಾಸ್ ಪಟ್ಟಣ ಮುಂದು ಅವು ಐತಾಳು ಬಳ್ಳಿಂದ ಪನ್ಪೆರೆ ಐಕ್ ಇರಿ ಗೊತ್ತುಪ್ಪು ಕೇಂದುಪ್ಪಾರು ಐತ ರೂಟ್ ಬಾರ್ಕದ ಎಲ್ಲೇ ಒಂದು ತುಂಡು ನೀರು ಪಾಡಿ ಅರಡ ಟಕ್ಕ ಒಂಜಿ ಅರ್ಧ ಗಂಟೆ ಕೆಂಪಾಪುಂಡು ಎನ್ನ ಒಂದು ಉಂಡದೆ ಅಂಚ ಆಪುಂಡು ಅವು dye yielding plant ಈ ಬಣ್ಣದ ಅಪರ ಮಲ್ಪರೆ ಅವೇನು ಒಂದು ಮಲ್ತ ಅಂತಾರೆ ದುಮ್ದ ಕಾಲೋಡು ಅಜಂತ ಬೊಕ್ಕ ಎಲ್ಲರದ ಪೇಂಟಿಂಗ್ ಲೈಟ್ ಎಂದು ಪನ್ಪೇರು ಆಕ್ಚುಲಿ ಅವು ರಷ್ಯಾ ಪೋರ್ಟುಗು ರಷ್ಯಾಗ್ Madras ಪೋಟು ಪೋವಂತುಂಡವು ಐಕ್ ಆತ್ರ ಐತೆ ಪುದರಂತೆ ವೆಂಟಿಲ್ಯಾಗೋ ಮೆಡ್ರಾಸ್ ಪಟ್ಟಣ ಬಂದು ಅವು ಐತಾಳೆ ಮೈತಾಳೆ ನಮ್ಮ ಊರುಡು ಉಂಡು ಎರೆಲ್ಲ ಗೊತ್ತುಂಜಿ ಕಟ್ ದಕ್ಕೋ ನಮ್ಮ ಐಟ್ ಐನ್ ಟೈಪ್ ದ ಪೂ ಉಂಡು ಮೈತಾಳ್ಡೆ ಒಂಜಿ ಪಚ್ಚೆ ಒಂದು ನೀಲಿ ಉಂಡು ಬೊಕ್ಕ ಒಂಜಿ ಮಂಜೋಲು ಉಂಡು ಅವು ಎಂಜ ಗೊತ್ತಿನ ಮೈತಾಳೆ ದುಮ್ದ ಕಾಲೋಡು ಐನ್ ಜ್ಯೂಸ್ ಮಂತ ಪರವಂತೇರು ಇದು ಉಪ್ಪಾಡು ಪಾಡುವರು ಉಪ್ಪಾಡು ಪಾಡ್ ನೈಟ್ ಕಲ್ಲುಪ್ಪು ಪಾಡುವತೆ ಉಪ್ಪಿದ ನೀರು ಐನ್ ಬೇಯ್ಪಾವ ಬೇಯ್ಪಾನೆ ಒಂಜೆಲ್ಲೇ ತುಂಡು ಪಾಡ್ದ ಅರ್ಧ ಗಂಟೆ ಫುಲ್ಲು ಉಪ್ಪುದ ಕಲ್ಮಶ ಉಂಡತೆ ಫುಲ್ ಕ್ಲಿಯರ್ ಆಪುಂಡು ಐಕ್ ಲವಣ ಬಳ್ಳಿಂದೇ ಪುದರ್ ನೆಲ ನೆಲ್ಲಿ ಉಂಡೆ ನೆಲ ನೆಲ್ಲಿ ಉಂಡು ಪಿಲ್ಲ ಅಂತ ಸೀಸನ್ ಅಲ್ಲ ಬರ್ಸವನ್ನ ಪೂರ ಒಂದು ಕೊಟ್ಟುಂಡು ನೆಲ್ಲಿದಪ್ಪು ಪೂರ ಉಂಡು ನೆಲ ನೆಲ್ಲಿ ಪೂರ ಉಂಡು ಇತ್ತೆ ಡಾಕ್ಟ್ರೆ ಇತ್ತೆ ಇನಿ ಉದಯ್ ಕುಮಾರ್ ಶೆಟ್ಟರ್ನ ಈ ಒಂದು ವಿಷಯ ಉಂಡತ್ತೆ ಪಿಲಿಕುಳತ್ತ ಈ ಮರತ್ತ ವಿಷಯ ಔಷಧೀಯ ವನತ್ತ ವಿಷಯ ಒಂದು 10 ಪಟ್ಟಾಂಗೋಡು ಮುಗ್ಗಿ ಅಂದು ದೇಪಂಡ ಒಂಜೆಂಜಿ ಗಿಡೊಟ್ಟು ಒಂಜೆಂಜಿ ಗಂಟೆ ಪಾತೆರ್ನಾಥ್ ವಿಷಯ ಉಂಡು ಇನ್ನೇ M R P L O N G C ಪಟ್ಟಾಂಗ ನಮ ಕಾಡು ಬುಲೆಪಾದು ನಾಡು ಒರಿ ಪುಲೆ ಪನ್ಪಿನ ದೀತ ಆ ಪಿಲಿಕುಳತ್ತ ಒರಿ ಐತ ಅಧಿಕಾರಿ ಅವೇನು ನಿಜವಾದ ಐಟ ಆಸಕ್ತಿ ಇತ್ತಿನಂಚಿನ ಉದಾಹರಣೆ ಬತ್ತದ ಮೂಲು ಈತ ವಿಷಯನ ಪಟೊಂಡೇರು ನಮ್ಮತ್ತೆ ಮುಖ್ಯ ವಿಷಯ ದಾದಕೇಂಡ ನಮ್ಮ ಕಾಡೆಂಚ ಬುಲೆಪಾಹುನು ನಾಡನ್ನು ಬುರಿಪಾವನಂದು ಕಾಡನ್ನು ಬುಲೆಪಾವನು ಎಂಚ ಅಂದು ನಮ್ಮ ಪಂಡ ಆಯ್ತು ಪ್ರಯೋಜನ ಪೂರ ಪಂಡ ಅಂಡ ಪ್ರತಿ ಒರಿಲ ಅಕಲ್ನ ಅಕಲ್ನ ಇಲ್ಲಡು ಏತು ಜಾಗುಂಡು ಆತ ಜಾಗಲೇಡು ಓ ಮಾತ ಮರ ನಡೋಲಿ ಆ ಹೂ ಮಾತ ಔಷಧಿ ಉನೆತ್ತ ನಮ್ಮ ಮರ್ದಗಾಪಿನ ಗಿಡಕ್ಕಲಿ ನಿಂಚೆ ನಡೋಲಿ ಉಂಡ ಅವಿನ ಒರಿಪಾವಡು ಇತ್ತಿನೇನು ಒರಿಪೊಡು ಆ ದಾಂತಿನೇನು ನಡೋಡು ತೊಳಚಿಡ್ದು ಪತಿನ ಹೂ ಮಾತ ನಂಕ್ ಬೋಡು ಆ ನಡ್ಪಿನ ಉಂಡು ಅವೇನು ಒಲ್ತುರ್ದಾಂಡಲಕ್ಕಂಥದ್ದು ನಡ್ಪಿನಂಚಿನ ಒಂಜಿ ಆಕಲೆಗೆ ಅಭ್ಯಾಸ ಆ ಒಂಜಿ ಉನೇನು ಪಲ್ತೊಂಡಿರಂದಾಂಡ ಆ ನಮ್ಮ ಇನಿ ಪಾತೇರ್ನೆಕ್ ಸಾರ್ತು ಕಾಪುಣು ಪಂಡದು ಅಕೇರಿಗೆ doctor Y N ಶೆಟ್ರು ಒಂಜಿ ಕೆಬಿ ಪಾತೆರ ಪಂಡದು ಇನಿತ ಪಟ್ಟಾಂಗನು ಮುಗಿಪುಗ. ಎಕಡೆ ಕದಂಬ ವನಪುರ ಪಂಡ ಒಂಜಿ ಪಂಚವಟ ಪಂಚವಟಿ ಪಂಚವಟಿ ಪುರಾಣೋಡು ನಂಕ್ ಮಾತಲ ಬರ್ಪುಡು ಮಾತಲ ವಿಷಯ ಅಲ್ಪ ತಿಕ್ಕೊಂಡ ವಟಾಶ್ವತ್ಥ ದುಬ್ಬರ ಪ್ಲಕ್ಷ ಪಾರೀಷ ಅಂದ ಅವು ಐನ ಮುಂದ ಗಿಡ ಕೂಡ ಅವು ಇತ್ತೆ ಪ್ಲಕ್ಷ ಬಕ ಪಾರೀಷ ನಂಗೆ ಸರಿ ತಿಕ್ಕುಜಿ ಅಂಚ ಈ ನೆತ್ತ ಗೇನ ಓ ಉಂಡು ಇತ್ತೆ ಪಿಲಿಕುಲೋಡು ನಡ್ತಿನಂಚಿನ ಒಂಜಿ ಕಾಯಿರುಗಟ್ಟದ ವೆಸ್ಟರ್ನ್ ಘಾಟ್ಸ್ ಒಂಜಿ ಪ್ರತಿಕೃತಿ ಹೂ ಉಂಡು ಐಟಿತ್ತಿನ ಮರಕ್ಕುಲೇನು ಗಿಡಕ್ಕುಲೇನು ಇನ್ನು ಶಾಲೆದ ಜೋಕ್ಲೇನ್ಲೆ ತುಂಬೋದು ಅಲ್ಪ ತೋಜಾವಡ ಒಂದು ಇಂಚಿನ ಮರ ನೆಕ್ ತುಳುಟು ಇಂಚಿನ ಪುದಾರು ಇಂಗ್ಲೀಷ್ ಇಂಚ ಅಂಚ ಒಂಜೊಂಜಿ ಒಂದೇನು ನಮ್ಮ ಜೋಕ್ಲೆಗ್ ಆ ಗೇನುಂಡು ಕೊರಡು ಇಜಿಂಡ ಆ ಗಿಡತ್ತ ಸ್ಯಾಂಪಲ್ ಕೊರದು ಶಾಲೆಡ್ ಪಾಠ ಮಲ್ಪುನ ಹಿಡ್ದು ಅವು ನೇರವಾದ ಅವು ಇತ್ತಿನ ಜಾಗಡ್ ಪೋದು ತೋಜಾಣಂದಾಂಡ ನನದ ಜನಾಂಗ ಬರ್ಪುಣ ಒಂದೇಕ್ ಒಂತಾಂಡಲ ಆಸಕ್ತಿ ಪುಟ್ಟದು ಏರಂಡ ಒರಿಯಾಂಡಲ ಐತ ಪಿರಾಡು ಪೋಯಂದಾಂಡ ಬೊಕ್ಕ ಕಾಡು ಬುಲೆಪಾರ ಐತ ಫ್ಲಾಟ್ ಉಡುಪುನಾಗ ಕಾಡು ಇಂಚ ಬುಲೆ ತುಳಸಿ ಕಟ್ಟೆ ಎಲ್ಲ ಮಲ್ಪರ ತುಳಸಿ ಕಟ್ಟೆ ಇತ್ತೆ ನೇಲ ದೀಪೇರು ನೇಲ ದೀಪೇರು ತುಳಸಿ ಕಟ್ಟೆ ಆತನ ಪ್ಲಾಸ್ಟಿಕ್ the ತುಳಸಿಲ ದೀಪಿನ ಕುಲ್ಲು ಉಲ್ಲೇರು ಅಂಚಿನ ಪರಿಸ್ಥಿತಿ ಇಂಡಸ್ಟ್ರಿ ಮಲ್ಪನಾಗ ಈತ 30% ದಾತು ಕಾಡು ಬುಲೆ ಪಾಡೊಂದು ಉಂಡು ದೇಪನ ಅಗುಲು ಬುಡುಪಿನ ಅಂಚಿನ ಒಂದೇಡು ಇತ್ತೆ M R P L ಆವಡು ಮೊಕ್ಕಲು ಆವಡು ಐಕ್ ಒಂಜಿ ಕಾಡು ಬರಿಟ್ ಬುಲಿ ಪಾಡು ಇತ್ತೆ ಪೊಸತ್ ಒಂಜಿ ಕಾಂಪ್ಲೆಕ್ಸ್ ಆನಗ ಒಂಜಿ ಬಿಲ್ಡಿಂಗ್ ಆನಗ ಐಟ್ ಒಂಜಿ ಆತ್ ಫ್ಲಾಟ್ ಆನಗ ಐಕ್ ಒಂಜಿ ತಿರ್ತುಡು ಒಂಜಿ 10-30 ಸೆನ್ಸ್ ದೀದು ಐಟ್ ಒಂಜಿ ಗಿಡ ಅಂಚಿನ ಒಂಜಿ ಕಾಡನ್ನು ಬುಲೆಪಾಯರು ಐತ ಗೇನ ನನ್ನ ಜೋಕ್ಲೆಗೆ ತಿಕ್ಕೊಂಡು ನಮ್ಮ ನಾರ್ಮಲ್ ಸಾಮಾನ್ಯವಾದ ಇಂಚಿನ ಎಣ್ಣು ಬಂದಾಗ ಶ್ರೀಗಂಧವಾಗ ಭಾರಿ ರೇಟ್ ಅಂಡ ಪೀನಾರಿಗೆ ಇತ್ತಿನ ರೇಟ್ ಶ್ರೀಗಂಧ 10 ಪಾಲು ಜಾಸ್ತಿ ಪೀನಾರಿ ಡಾಪಿನಂಚಿನ ಮರ್ದು ಶ್ರೀಗಂಧ ಡಾಪುಜಿ ಕಡ್ತಲೆ ಫುಲ್ ಮಾಫಿಯಾ ಪೀಟಿಡ ಅಂದ್ ಇಡೀ ಪೋವೊಂದುಂಡುತ್ತೆ ವಂಶನಾಶದ ಭಾರಿ ಎಡ್ಡೆ ವಿಷಯ ನಮ್ಮ ಇನಿ ದೀತಿನ ಒಂದು doctor Y N ಶೆಟ್ಟರ್ ದೀತಿನಂಚಿನ ವಿಷಯ ಒಂದು ದಾಯಗಿನಿ ಅಗತ್ಯ ಉಂಡು ಒಂದು ಪನ್ನಗ ನಿಜವಾದ ಒಂದೆತ್ತ ವಿಷಯಡು ನಮ್ಮ ಪಟ್ಟಾಂಗ ಪಾಂಡ ಇತ್ತ ಇನಿ ನಂಕ್ ಲೆಪ್ಪು ಕಮ್ಮಿ ದಾಯ ಲೆಪ್ಪು ಕಮ್ಮಿ ಎಂದು ಬಂದಾಗ ಒಂದು ವಿಷಯ ಗೊತ್ತುಜ್ಜಿ ದಿಂಜ ಜನಕ್ಕೂ ಆಂಡ ಆ ಉದೇನು ನಮ್ಮ ತೆರಿಯೊಂದು ಇತ ಉದಯ ಕುಮಾರ್ ಶೆಟ್ಟರ್ನೊಟ್ಟು ಕುಲ್ದು ಎಂಕೆ ದಿಂಜ ಆಶ್ಚರ್ಯ ಆಪುಂಡು ಇಂಚಿತ್ತಿನ ಒಂಜಿ ನಮ್ಮ ಕಣ್ಣಿಗೆ ತೋಜಂದಿನ ನಮ್ಮ ಹಿರಿಯರು ಎಂಚ ಬದುಕದೇರು ಪನ್ಪಿನಕ್ಕೆ ಒಂದು ನಂಗೆ ನಿದರ್ಶನ. ಹಿರಿಯರು. ಕಾಡು ಬುಲೆಪಾರೆಗ್ ಆಸಕ್ತಿ ಇತ್ತಿನಕುಲು ಪ್ರಾಯಶಃ ಉದಯ್ ಕುಮಾರ್ ಶೆಟ್ರನ ಅರೇನು ತಿಕ್ಕೋಲಿ, ಅರೆಗೆ ತಿಕ್ಕೋಲಿ. ಐಡ್ ತುಂಬ ಇತ್ತಿನ ಒರಿಪೋಡು ನಮ್ಮ ಇತ್ತಿನ ಸುರು ಒರಿಪಾವುಡು ಉಂದು ದಾಲಜ್ಜಿ ಐಡೆಂಟಿಫೈ ಮಲ್ಪೋಡು. ಇತ್ತೆ ನನದ ಜೋಕುಲೆಗ್ ಕಾಡುದ ಆ ಒಂಜಿ ಪರಿಕಲ್ಪನೆನೇ ಇದಾಂತಿನಂಚಿನ ಸ್ಥಿತಿ ಬರ್ಪುಂಡು. ಕಾಡು ಪನ್ಪಿನ ಇತ್ತಿನ ಇಜ್ಜಂದು ಪನ್ಪಿನಂಚಿನ ಪರಿಸ್ಥಿತಿ ನನ ಬರ್ಪುಂಡು. ನನ ಕಾಡಿನ ಇಡ್ತೀವಿ ಚಿತ್ರೋಡು ತೂಪಿನಂಚಿನ ಸ್ಥಿತಿ ದುರಂತ ಆಪುಂಡು, ಮಲ್ಲ ದುರಂತ. ಮಲ್ಲ ದುರಂತ ಆಪುಂಡು. ತುಲೆ ಇನಿ ನಮ್ಮ ತುದೆಟ್ ಅಬ್ರೋಣಿ ತಿಕ್ಕುಜಿ ಇಂದು ಪನ್ನಗ ನಂಗೆ ಆಶ್ಚರ್ಯ ಆಪುಂಡು. ಅಬ್ರೋಣಿ ತಿಕ್ಕುಜಿನಿ ಆ ದುಂಬೋ ಆ ನಮ್ಮ ಮೇರ್ ನಾಟಕದಾರ ಕೆಂತೂರು ದೊಡ್ಡಣ್ಣ ಶೆಟ್ರು ಆ ಮೀಂದ ಅಂದ ಅಂದ್ ಅಬ್ರುಣಿ ಮದುಮಲು ಬೊಡಂಗ್ ಮದುಮಯ ದಿಬ್ಬನ ಪೋನಾಗ ತೋಡುಡಿತ್ತಿ ಕೈ ಪೆತರುಕುಲು ಮಸ್ಕಿರಿ ಮಲ್ತೆರಿಗೆ ಬಾರಿ ತಮಾಸು ಮಲ್ತೆರಿಗೆ ಆ ದಿಬ್ಬನುಡಿತ್ತಿನ ಕ್ಯಾವಜಿ ಪಟ್ಲೇರ್ ರಿಪೋರ್ಟ್ ಬರೆಯರಿಗೆ ಆ ಬೆತ್ತಡಿಡಿತ್ತಿನ ಮಾಲೈ ಉಗುರಣಿ ಪತೊಂದು ಪೋಯೆರಿಗೆ ಆ ಕೇಸುಲ ಕಾಯಿಂಡ್ ಬಂಗುಡೆ ಪನ್ಪಿನ ಇಜಾರು ಪೊಲೀಸುಲು ನಾಡೊಂದು ಬನ್ನಗ ತೋಡುಡಿಜ್ಜ ಕೈ ಪೆತರುಕೂಲು ಆ ನಾಡು ನಾಡು ಸೋತು ಪೋಯರು ಇಜಾರು ಪೊಲೀಸುಲು ಅಬ್ರುಣಿ ಮದುಮಲು ಮೊಡಂಗು ಮದುಮೆ ದಿಬ್ಬನ ಪೋನಾಗ ಆ ತೋಡುಡಿತ್ತಿ ಕೈ ಪೆತರುಕುಲು ಮಸ್ಕಿರಿ ಮಲ್ತೆರಿಗೆ ಬಾರಿ ತಮಾಸು ಮಲ್ತೆರಿಗೆ ಸೊಲ್ಮೇಲು. Oh, oh, oh.